हाँ कैमरामैन फोकस करो। साले कार है कुछ जिंदे तू ले। हाय हेलो वेलकम टू दीपू लाइफ स्टाइल. ini Sunday అన్ననట్ల దూరాల పోతే చేరు ఇంకు సీత తరబే కಮ್ಮಿ ಆತು ಏತ್ ಮಾತ್ರ ತಿಂದೆ ಅಂಡಲ ಕಮ್ಮಿ ಆತು ಇಂಚ ಇತ್ತೊಂಜಿ ಪ್ಯಾರಿಸ್ ಚಮ್ ಮಾತ್ರ ತಿಂದೆ ಐಟ ಅಂಡಲ ಕಮ್ಮಿ ಆಪು ನಾನು ಪೂರ ಅನ್ನೆ ಕೊರಂದು పోతునే ఆయన కಮ್ಮಿ ಆತನೆ ಕಮ್ಮಿ ಆತು ಮುಲಿತೆ ಚಾಪ ರೊಂದುಲೆ ರಡ್ನೆ ಸಪ್ತಿದ ಅಮ್ಮಗೆ ಏಪಲಿಗೆ ಜನ ನಾಚಿಗಿನಿ ನನಗೆ ಅಮ್ಮ ಮೀಟಿಂಗ್ పోದು ಬತ್ತನಾತಿ ಅಮ್ಮ ಮೀಟಿಂಗ್ ದಲ್ಪಲ ಮಸ್ತ್ ಜನ ಕೇಂದೇರಿ ಅದ ಅಮ್ಮ ಯಾಕಡೆ ಪಂಡೇರು ಬತ್ತೇಟಿಗೆ ಬಾರಿ ತೆಲಿತೋಂದು ಪಂಡೇರು ನನ್ನ ಕೇಂದೇರು ಏನನ್ನತ್ತ ಅಮ್ಮನ ಕೇನೆ ನನ್ನ ಕೇಂತ ಜೀರೇರು ಅಮ್ಮ ಬಣ್ಣಗ ಮೀನು ಕೊಂತೇರಿ ನೀನು ಮೀನು ಕಡ್ದಿಪ್ಪು ಸೀಟಿ ಮೀನು ಮಳ್ಳ ಮಳ್ಳ ಕಾಯಿ ಪರಿಜ್ಜ ಉಪ್ಪಗೆ ಅಂಕು ഞാൻ ഒള്ളിങ്കൽ മീൻ ഫുഡ് പറഞ്ഞിട്ടുണ്ട് കുറച്ചായിട്ട് അതിനകത്ത് ഞാൻ മുಲ್ಪ ನೀರುಳ್ಳಿ ಟೊಮೆಟೊ ಫ್ರೈ ಅಂತ ಒಂದಿಲ್ಲ ಮೀನಿಗೆ ಶೀತ ತರಬೇನೆ ಯಾವ ತರಬೇನೆ ಪಂಡದು ಜೆಪ್ಪುಗ ಪಂಡ ಮನಸ್ ಬರ್ಪುಜಿ ಅಣ್ಣನ ಕ್ಲಿಪ್ನಾಗ ಅಕ್ಲಿ ವಾರಡು ವರನೇ ಟೈಪ್ನೆ ನಿಂಚಕ್ಲೆ ಉಪ್ಪಾದ್ರ ಅಂತ ಒಂದು ಏರ್ಕೊಡು ಜೆಪ್ಪುಜಿ ಇದೇ ಹೇಳ್ಕೊಂಡು ಕಮೆಂಟೆಡ್ ಗಿಲಿ ತೋಜಿಪಾಲೆ ಎಂದು ಪಂದಿತ್ತಾರೆ ದುಂಬುದ ಲಾಗುಡ್ಲ ತೋಜಿಪ್ಪದೆ ಒಂಜಿ ಲಾಗುಡ್ ಪೇಟೆ ದತ್ತೆಂಗ್ಲೆನ ಗಿಲಿ ಗೈಸ್ತಲೆ ಅಮ್ಮ ಕುಂಟಾಕುಣೆ ಯಾನ ಅಲ್ಗುಣೆ ಅನ್ನೆ ಆದಿ ಇಡ್ಡೆ ಪೂರ ಕುಂಟು ಅಣ್ಣನ ಎನ್ನ ಅಮ್ಮನ ಪೂರ ಒಟ್ಟಿಗೆ ದೇಸದ ಅನ್ನೆ ಆದಿ ಇಡ್ಡೆ ಏನಲ್ಮ ಜಾಸ್ತಿ ನೀರು ತೋಟದ ದೇಕ್ಕಿನಿ ಅಲ್ಪ ಸೋಕಾಕುಣೆ ಇಷ್ಟೇ ಗಲೀಜಿ ನೀರು ಪೂರ ಒಂದಂತೇತ ಐತೆ ಜಾಸ್ತಿ ಬಿತ್ತರ್ದು ವೇಸ್ಟ್ ಬಾರ್ದು ತೋಟದ್ದು ನೀರು ದೇಕ್ಕಿಗ ಮರ್ಯಾದೆ ಸೋಕಾಕಿ ದೇಕ್ಕಿಲ್ಲ ತೋಡಿಸ್ಬೋದು ನಾನು ಮರ್ಯಾದೆ ಪೂರ ತೋಡಿಗೆ ಹೋದ್ ದೇಕ್ಕಿನಿ ಅಮ್ಮ ಮಾತ್ರ ಮೇಲೆ ದೇಕ್ಕಿನಿ ನಾನು ಮುಂದೆ ಒಂದು ಬರ್ತೀನಿ ನನ್ನ ಅಣ್ಣ ನಾದಿಡ್ನ ಬೇಳೆ ಅಮ್ಮ ಒಂದೊಂದು ಬೇಳೆ ಕೊಡ್ತೀನಿ ಕುಂಟು ದೆಕ್ಕರ ಆ ಪುಜ್ಜಿ ಬೇಗ ಬೇಗ ಏನು ಲೆಕ್ಕದ ಕೊರತೆ ನಿಕ್ಲಿ ಅಮ್ಮನ ಬೇಳೆ ಅಂತಾನೆ ತುಲೆ ಅಣ್ಣೆ ಮೀನ್ದ ಗ್ಲಾಸ್ ದೆಕ್ಕೊಂದುಲ್ಲೆ ಏಪಲ ಯಾನ್ ದೆಕ್ಕನು ಈ ನ್ಯಾಯ ದೆಕ್ಕನು ಚೋಕು ದೆಕ್ಕಣ್ಣ ಇನ್ನು ಮೀನಿಗೆ ಕೊಸಿ ಹಾಕು ಈ ದೆಕ್ಕನಂತ ಪುಡಾತಿ ಪೊಂಡ ಈ ಪಿರಾ ಹೊಂತು ಕೊರೋಣೆ ಅವು ಸಿರಿಯನ್ನೇ ಹೊಂತಿದೆ ನಾವು ಸೋಕಂಡಿಯ ಯಾವ್ಯ ಅಕ್ಕ ನೀರು ವೇಸ್ಟ್ ಮಾಡುದು ಕಲ್ಲಡಿದ್ದಾತ ನೀಟ್ ಮಿತ್ತಾರ ಹೊಂಡದೈ ಬುಡ್ಡಲೈ ಮಿತ್ವರ್ ಹೊಂಡಕ ಅವರು ಕಲ್ಲು ಇಂಚಾರ್ಜ್ ಕಲ್ಲು ಬರೀತೆ ಹೋಯ್ತು ಬಂದ್ಬಿಟ್ಟ ಪುಡ್ಡ ಪೂಜಿ ದಾಲ ಪೂಜಿ
ಆಯ್ಕೆ ದೈ ದೈನ ಒಂಜಿ ಕೋಡಿ ಮಂತ ಕಲರ್ ಕಲರ್ ಮುಗಿಂಚಾ ನೀರು ಕೊಂತಾರ್ಪೆ ನೀರು ಮೂಲೆ ಉಂಡು ಕೊಡಪ್ಪ ನಾನು ఈ దైక దయమైతేనే బరీక వైపు అండ్ పాటేడు మైతు వైపు అవు సుమారు కలెం కాంతి ಒಂದು ఫస్ట్ నీరు పడుతుంది ನೀರು ಪಂಡಲ ದೈ ತಿನ್ನಾಗ ಮಣ್ಣೊರ ಮಿತ್ತುಕೋಪುಂಡು ಬೋಡ ನೀರು ಅವು ಅಂಚನೆ ಫುಲ್ ಮೈತನಾಗ ತಿರ್ತ ಚೆಲ್ಲುಂಡು ಅಪ್ಪಾಗ ಕಲೆಂಕ ನೀರು ಪೂರ ಪೋಪುಂಡು ಗೊತ್ತಾಂಡ ಜನೆ ಫುಲ್ಲು ಮೈತ ತಮೆಲ್ಪುಳ ಅಪ್ಪಾಗ ಕುರೆ ಪೂರ ಪೋಪುಂಡು ಯಾ ಒಂಜಿ ಮೀನಾತ ಅಪ್ಪ ಕೊಂತಿಜರ ಅಲ್ಪ ಇಜ್ಜಿಗೆ ಮೀನು పాడు నిన్నకైతే ఓ చట్టియే పోతుంది మడలు బూసుడు ఉచ్చు పొడిచాందా అమ్మ కుళ్ళనాటగా మడాలు పడుతుంది పాడియానా ఉండు మీను మీను పడుతుంది పాడద్దు ఏమంటే బతన పోపుజీ ತುಲೆ ಅಪ್ಪ ಅಂಗಡಿ ಬತ್ತು ಮನೆ ಪಂದೇಲಂಜಿರ ಅಪ್ಪ ತೋಡುಡೋರ ಓದಾರ್ಪಿರ ಅಪ್ಪಗ ಒಂಜಿ ನಾಲ್ ಬಜ್ಜೆ ಒಂಜಿ ತಾರ ಐತಂತ ತಿಕ್ಕನು ಅಪ್ಪನೊಂಜಿ ಎಲ್ಲಿಯ ಖರ್ಚಿಗೆ ಆಪುಂಡು ಎಂತು ಬೊಲ್ಲಾಡ ಪೋಪುನಾತ ಮಧ್ಯಾಹ್ನಗಂಚ ಅಪ್ಪ ಪೆಜನ್ ಬರ್ಪುನ ನಾನೇನು ಮಧ್ಯಾಹ್ನದ ವನ ಸಾಯಿ ಬುಕ್ಕ ತಿಕ್ಕಬೆ A few minutes later. ಹಾಯ್ ಗೈಸ್ ಎಂಕ್ಲೆನ ಚಾಪುರ ಪರ್ದಾಂಡು ನಿಕ್ಲೆನ ಪರ್ದಾಂಡ ಎಂಕ್ಲ ಚಾ ಪರ್ದು ಯಾನ್ಲನ್ನೆಲ್ಲ ಮಾರ್ಗಕ್ಕೆ ಬತ್ತ ದಯಪಂಡ ಅಣ್ಣ ಗೊಂಜಿ ಆಸೆ ಎಂಕೊಂಜಿ ಗಾಡಿ ಕಲ್ಪಾಡು ಅಂಚ ಬೊಲ್ಪು ಗೊರ ಚೂರು ಕಲ್ಪಾಯೆ ಒತ್ತಾಯಡು ಆತ ಇಂಟ್ರೆಸ್ಟ್ ಇದ್ದೆ ಅಂಡಲ್ಲ ಅಣ್ಣಗೋಸ್ಕರ ಕಲ್ಪನೆ ಎಂಚ ಸೊಪ್ಪಣ್ಣ ದೊರ್ಪದ ಈ ಕಲ್ಪೋಡು ಕಲ್ಪೆ ಅವು ಎಂಕು ಬ್ಯಾಲೆನ್ಸ್ ತಿಕ್ಕುಜು ಅವೆನ್ನೆರಡು ದಿನ ಇಜ್ಜ ಎಂಕು ಎಲ್ಲ ಸ್ಕೂಟಿ ಅಂಡಾಲ್ತು ತೂಕೆ ಯಾನಿ ಕಲ್ಪೆನ ಇಜ್ಜ ಎಂಕತ್ತು ಕಲ್ಪನ ಇಂಟ್ರೆಸ್ಟ್ ಇತ್ತನಲ್ಲ ಅವೆನ್ನೆರಡು ದಾಪುಜಿ ಅವೆನ್ನೆರಡು ದಿನ ಉಂಡು ಅಂಚ ಎಂಕ್ ಆತು ಮನಸ್ಸಿಜ್ಜಿ ಕಲ್ತಿ ಜನ ಆಯ್ಬಿಡ್ಪುಜಿ ಎಂಚನೆ ಹೊಟ್ಟೈನ अब जरकड़ो अंतरावती हाँ कैमरामैन फोकस करो ಗೈಸ್ ಎಂಕ ಅನ್ನೈತೆ ಸ್ಪೆಷಲ್ ಪನ್ಲೆ ಗೊತ್ತಿದೆ ಅಪ್ಪುಕ ಓಡಕ್ಕಿಯ ಅಂತ ಯಾರ್ ಸೋಪ್ ಫುಲ್ ಬೇ गाइस गाइस साले कार है कुछ जिंदे तू ले ಕಾರೆ ಕುಟ್ಟು
ఇది ఆల్ ది బెస్ట్ కంగ్రాచులేషన్ ఇడ్లీ రాలద్ది కర్తవోలి ఏ యాని ఎదురు వారు రండి అబ్బా పంతి విరాయన పోయాలి ಎದ್ದಿದ್ದಿ ಪೋಲ ಪೋಲ ಗಾಡಿ ತುಂತಾವಲಿ ಲೊಂಜಿ ಆಯ್ತು ಬುಡ್ಡಿಯಾ ಕೊರು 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 ಬನ್ನಿ ಕೊರು ಬನ್ನಿ ಕೊರು ಎಂಚಿದೆ ತಿರ್ಗಾವಣೆ ಹತ್ತು ಗಡಿ ಗಟ್ಟಿ ಹತ್ತರೆ ಪಲ ಹ್ಯಾಂಡ್ಲಿ ಕೊರು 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 ಪನಿ ಇತ್ತು ಕೊರು ಅಂಚವ ಕೊರು ಕೊರು ಅಂಚಲೆ ಪೋ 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 పోయా పని ఇది కొరదు అంచవ కర్తవు పుట్టేసరికి వన్పు జల ఆ యాండ్లు బుక్ అయ్యి వాళ్ళు తిరగని వచ్చి గట్టి ఎత్తున్నావు కర్తవు వాళ్ళ నుంచి అడ్డ ఆడతావు బతులు బాగుండాలి ಬಿಡು ಬಿಡು ಪುಟ್ಟೆ ಯಾನ್ಲು ಹುಡುಗಿ ಅಂಜಿ ಗೈಸ್ ಎಂಕ ಆಪುಜು ಎಂಕ ಏತು ಬಂಡಲ ಮಂಡೆಗೆ ಬಾಪುಜಿ ಅಂಚೆ ಎಂಕಿತ್ತ ಅವು ಯಾನಿಂಚ ಪಿಂಟ ಬೇವು ಪಿಂಟುನೆ ನಿಜ್ಜಿ ಅಂಚ ಇವೆ ಕಲ್ಪ ಅಂದಲೆ ಅನ್ನೆ ಇವೆ ಬರ್ಪುಂಡ ಇವೆ ಪೊಕ್ಕಡೆ ನನ್ನ ಕನಸು ನೆರವೇರಿಸಾರ ಆಪುಜಿ ಕನಸು ನೆರವೇರಿಸಾರ ಆಪುನೆ ದಿಕ್ಕು ಸರೈಟ್ ಪೂಜೆ ಅತ್ತೆ ಯಾನ್ ಟ್ರೈ ಮನ್ಪೆ ಅವು ಪಿಂಟುಜಿ ಎಂಕ ಎಲ್ಲ ಸ್ಕೂಟಿ ಅತ್ತರ್ಪನ ಎಂಕ ಗಾಡಿ ಮಜ್ಜಿದೆ ಪುಲ್ ಎನ್ನ ಕರೆಕ್ಟ್ ಬರೆತಿಜ್ಜಿ ತೋಜೋಡು ಎನ್ನ ಸ್ಕೂಟಿ ಕಲ್ಪನ ಅತ್ತೆ ಎಂಕ ತುಳ ಎನ್ನ ಕೈಟ್ ಶಕ್ತಿಯೇ ಇಜ್ಜಿ ತೋಜೋಡು ಕೈಯಿಂದ ದಿನಪ ಸಾದ ತಿಂಡಲ ಇಂದೆರ್ದು ಎಲ್ಲ ಸ್ಕೂಟಿ ಅಂಡ ಬಿಡುವೆ ಅದ ಅವು 12 ಉಂಡು ಎಲ್ಲೋ ಟಿರಿಂದು ಅವು ಕೊಂಡು ಅವು ಅಂಡ ಸಪುರ ಆತ ಸಪುರ ಏನು ಅಂಡ ಅವು ಪಿಂಟು ಜಾನ್ ಬಾ ಅವು ಪಿಂಟು ಜಾ ಎಕ್ಸಲೇಟರ್ ಅಲ್ಲ ಅದು ರೈಟ್ ಇದೆಯಲ್ಲ ಎಕ್ಸಲೇಟರ್ ಅತ್ತಂದು ಬಾಡಿಂದು ಎದುರ್ದ ಅಂಚಿ పోబండ ఈ మూలుగులు నెంక ఇందు ఎంక పింటావలి మూలుగులుండా సుకో ఏనితే బుడొందో నెంక పింటావలి మూలు నెంక తాది అది ఫ్యాచే పోలే హెల్ప్ మంత్లే నింక కుల్ మూలుగులుండా పింటు అయ్యో ని మూలుగులు నించ మూలుగులుండా ని కొంచెం అతన కొంచెం ఫ్రీ ఆకు నించ అంద కొంచెం పింటారని ఫ్రీ ఆకు ఈ మూలు ఎదురుగులు దించ పింటారని తిక్కందే నీకు మూలు తాగుంగా ఉంది శ్రీరామ so sad ಲಾಗು ನೀಡಿಯಾಗ ಏನು ಮಾಡ್ತಂದ್ರೆ ಎಂಕ್ಲೆನ ಇನ್ನಿತ ಸಿಂಪಲ್ ಲಾಗು ನಿಕ್ಲೆಗೆ ಇಷ್ಟ ಆದಿಪ್ಪೊಂದು ಎನ್ನಿಬೆ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಂಜಿ ಲಾಗು ಟಿಕ್ ವೇರಿ ಮಿತ ಟಾಟಾ ಬಾಯ್ ಬಾಯ್ ದಾಲ ಪನ್ಪು ಜನಣ್ಣ ಈಚೆ ನೋಡ ದಂಬೆ ಟಾಟಾ ಅಂದಲ್ಲ ಪನ್ನಾಕ್ಲಿ ಟಾಟಾ ಪನ್ನ ಅನಂತ ಪನ್ಪೆ ಟಾಟಾ like share button like button kurotla